itu Hi guys, welcome to my YouTube channel. ಯಾನಿನಿ ದೂರ ಬೈದೆ ಬಂಡ ಎನ್ನ ಮಾಮಿನೆಗಳೆಲ್ಲೆಡೆ ಬೈದೆ ಇದು ಎನ್ನ ಮಾಮಿ ಮಂತಿನಿ ಬರ್ಶೋಕದನದೆ ಇದು ಎನ್ನ ಎಲ್ಲಿಯ ಬಾವೆ ವಿನೀಶ್ ಬಾವೆ ಇದು ಬುಕ್ಕ ರೆಡ್ ಭಾವನಗಳು ಕಿನ್ನಿ ಭಾವನಗಳು ತಿರ್ಕಳ ಕೈನೆ ನೆನ್ನೆ ಅಥವಾ ಸ್ವಿಚ್ ಮಾಡು ಎಕಡೆ ತಿರ್ಗೋಯ್ತಾನೆ ಹೊಸ ಬರತಿದೆ ದಾದಾ ಒಂಜು ಲೋಟನೆ ಮಂತೊಂದುರ್ಲಿ ಅವೆಂಚ ದಾದಾ ಬನ್ನಿ ವಿನಿಸೆ ಇಡಲಾಗೆ ಬಾರ್ ಸೋಕದ ಬಾವಿ ಪೋಖ್ರಿ ಬಾವಿ ಅಜ್ಜನೇ ಅಜ್ಜನಾ ಮನಸ್ಸುಲಾಗೆ ಅಂದ ಹೌದಾದಪ್ಪನೆ ಸಣ್ಣ ಅಂದು ಹೌದಾನೆ ನೀರು ಮುಟ್ಟಾರಂಡ ಈಗ ಅನ್ಪುಣ್ Successful. ಗೀತೆ ಇವರಿಗೆ ತೋಟದ ಹೆಗ್ಲೆ ತಿಳ್ತಿದೆ ಅಂತ ನಮ್ಮ ತೋಟ ಹೆಗ್ಲ ತೋಟ ಬಾವನಗರ ನಂದೆ itu pandal mulai bertal. Start. Start. Alaman itu lagi. Rai dapat nana tu bisa ni, so baru na. Nak ada cola. Yes sir. Video kan akan channel. Yes sir. Tapi. Bahasa bodoh. Papi. Ale.
ಅಲ್ಲಿ ಬಿಡಾ రాదని కూర్చొని ಬಿಡೋಡಾ గుర్తుకునే కదా ಕಪೋತ್ತ ಕಷ್ಟಪಡ್ತಿದ್ದೆ ఉంచు ಗೊಬ್ಬರ ನನಗೆ ಈಗ ದಾದು ಅದು ಇತ್ತು വേറെ കട്ടാൻ വിടും വരിണ്ട ಆಯ್ತಾ ಬನ್ನಿಸಿ ನಿನ್ನ 8 ತಾರೀಕು ಗ್ರಾನ ಉಂಡುಗೆ